ಹಾಯ್ ನಮಸ್ಕಾರ ಮಾತೆರೆಗ್ಲೈನ್ ಚಲ್ಲಾರು ಪೂರ ಮಾತ ಫ್ಯಾಮಿಲಿ ಒಟ್ಟಾದ ಕಸಿನ್ಸ್ ನಕುಲ್ ಪೂರ ಒಟ್ಟಾದ ಇನಿ ಅಂಜಿ ತಿರ್ಗರೆ ಪಿದಡ್ನಿ ಮುರುಡೇಶ್ವರ ಹೊನ್ನಾವರ ಇಂಚ ಪೂರ ಪ್ಲ್ಯಾನ್ ಉಂಡು. ನಾನು ತೂವೋಡು ಓಡೆ ಮುಟ್ಟ ಪೋರೆ ಪೊಂಗೊತ್ತಿಜ್ಜಿತ್ತೆ. ಮುರುಡೇಶ್ವರ ಅಂತ ಕನ್ಫರ್ಮ್. ಅಲ್ತರ್ದು ಬಕ್ಕದ ದಾದ ಪ್ಲ್ಯಾನ್ ಅಂದು ಗೊತ್ತಿಜ್ಜಿ. ಜ ಮಾತ ಪಿದಾಡ್ದ ಗಾಡಿಲ ಪೂರ ಬರ್ರೆ ಬತ್ತುಂಡು. ವಾರ್ನ ಪಾಡೊಂದಿಲ್ಲೆರ್ ಗಂಟೆ ಆಜರೆ ಆಂಡ್ ಕಾಂಡೆ. ತೂಕ ಎಂಚಿನ ಪೂರ ಆಪುಂಡೊಂದು ಇನ್ನಿತ 14 ಜನ ಅಲ್ಲ ಪೂರ ಫ್ಯಾಮಿಲಿ ಮೆಂಬರ್ಸ್, ಬೊಂಬೈ ದಾಕಲು ಊರ್ದಾಕಲು ಪೂರ ಒಟ್ಟಾದ ಪೋಪಿನಿ. ಗಾಡಿ ಬತ್ತುಂಡು. ತೂಕ ನಾನು ಏನ ಪೂರ ಆಪುಂಡೊಂದು. ದಿಯಾ, ಎಂಚ? Was light feeling around first ಅಂದ. time. First ಅಂಚ ಗಮ್ಮತ್ ಆಪುಂಡ ತೈನಿ? ಮಜಾ. ಖುಷಿ ಖುಷಿ ಆವೊಂದುಂಡ? ಖುಷಿ ಆವೊಂದುಂಡು. ತೂಕ ನಾನ ಗಾಡಿಡ್ ಪೂರ ಎಂಚ ಉಂಡು ತೂಕ ಸೀನ್. ಲಾಯ್ಕ ಸೂರ್ಯೋದಯ ಎಂಗಲ ಪೊರ್ಲುದ ಊರು. ಪೂರ ಗಾಡಿ ಬೈದಂತ ತೂಕ. ಆ ಚಿನ್ನು. ಬಲೆ ಬಲೆ, ಲೇಟ್ ಅಂಡಲ್ಲ ಬೇ ಬರ್ತಾರೆ. ಅದ ನಮಸ್ಕಾರ. ಏ ಸಚ್ಚಲ್ಲಿ ದುಬೈ ಸೈಡ್. ಓಕೆ, ಪಿದಾಡ್ಗತ್ತ? ಕೇರಳ ಗುಡಿ. ಬ್ರಹ್ಮವರ ಬತ್ತೀನಿ ಚಾ ಬರ್ರೆ. ಇಡ್ಲಿ ವಡ ತಿನ್ಕ ಬಲೆ. ಎಂಚ ಎಂಚ ಕೃಷ್ಣ ಅನುಭವ ಪನಿಯ ದಾದಾ? ಎಂಚ ಎಂಚ ಒಂದೊಂದು ನಾಚಿಗೆ ಅನ್ಪರೆ. ಫಸ್ಟ್ ಟೈಮ್ ಮುರುಡೇಶ್ವರ ಹೋಗಿನಿ. ಅಯ್ಯ, ಈ ಬೊಂಬೈ ಹಿಡ್ದು ತೂತಿನಿ ಇಜ್ಜ ಮುರುಡೇಶ್ವರ? ಹಾಂ. ರಾತ್ರಿ ಅವರು. ತೋಜಾಗ ಏನಿ ಫುಲ್ ಮುರುಡೇಶ್ವರ ತಿರ್ಗವ. ಚಾ ಬರ್ರೆ ಬಿದಡ್ಡಿ. ಅಂದ. Coffee paradise. ವಣಕಂ ತಂಬಿ. ಅಣ್ಣ ನಮಸ್ತೆ. ನಿದ್ರೆ ಇರ್ಬೋದು, ನಿದ್ರೆ ಇರ್ಬೋದು. ಕೊಡು ಅಂತ ಕಮ್ಮಿ ಬಾರ್ದು. ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಬೊಂಬೈ ಹಿಡ್ದು ವೈದ್ಯರು ಮುರುಡೇಶ್ವರ ತೂವರು ಸಾಕಂಟಿ. ಎಂಕ್ಲು ಪೂರ ದೇವಸ್ಥಾನ ಹೋಗ್ತೀನಿ ಚಾ ಪಾನ. ಮುರುಡೇಶ್ವರ ಹೋಗಿದ್ದೆ. ಪೋತಾರ ದುಂಬು? ದುಂಬುಲ ಪೋತ. ಪೋತಾರ. ಸರಿ ಪೋತ. ಅಂಚ ಫ್ಯಾಮಿಲಿ ದೊಡ್ಡ ಶುರು ಆತ ಐದು ಜನ ಮಾರ. ರಡ್ಡೆ ಸಾರಿ. ಅಂದ ಗಮ್ಮತ್ ಆಪುಂಡು ಅತೆ? ಗಮ್ಮತ್ ಜಾಲಿ. ಏಮಂಟಿ? ದೇವಸ್ಥಾನ. ದನಿಗಲೆ ಎಂಚ ಒಂದುಂಡು ಫೀಲಿಂಗ್? ಫೀಲಿಂಗ್ ಫುಲ್ ಫೀಲಿಂಗ್ ಉಂಡು. ಇತ್ತೆ ಸ್ಟಾರ್ಟ್ ಆಯ್ನ ತಿನ್ನ. ಕೋಡೆದ ಪಿರಿದು ಜ ಅಂದ ಅದೇ. ಊರು ಟೈಟ್ ಉಂಡು. ಅದೇ. ತೂಕ ಬೊಕ್ಕ ಲೂಸ್ ಆಯ್ನ ತೂಕ. ಈರ್ನ? ಮಸ್ತ್. ಮಸ್ತ್. ಮಸ್ತ್ ಎಂಜಾಯ್ ಮಲ್ಪುಂಡು. ಬರಡು ಬರಡು. ಮತ್ತೆ ಮಾಡು, ಮತ್ತೆ ಮಾಡು. ನೀವು ತೊರ್ಪು ತೊರ್ಪು. ಬರಡು. ಅಯ್ಯೋ, ನನ್ನ ಮಕ್ಕ ಅಂತ ಹೊರ್ತಾ ಈರ್ ಬನ್ನಿ. ಎಂಚಲ್ಲ? ಯಾನ್ ಶೋಕ್ ಇಲ್ಲ. ಶೋಕ್ ಇಲ್ಲ. ಎಂಚ? ಏನ ತಿಂತೀನಿ? ಗೋಲಿ ಬಜೆ, ಇಡ್ಲಿ, ಮಸಾಲೆ ದೋಸೆ, ಇಡ್ಲಿ ದೋಸೆ, ಸಾಂಬಾರ್, ಚಟ್ನಿ. ಶೇವ್ ಪುರಿ, ಪಾನಿಪುರಿ, ಬೇಲ್ಪುರಿ. ಮೂರೊಂಜಿ ನಮ್ಮ ಜೂನಿಯರ್. ಆಯನ ಫ್ರೇಮ್ ಬರೋಂದಿತ್ತು ಮಾರೆ. ಗಿರಾಗ. ಹಂಗೆ ಮಾಡೊಂದು ಪೆಟ್ಟಿನ ಚಿನ್ನ ಅಂಬಟ ಕಾಣೆ ಕಾಣೆ ಪೆಟ್ಟು ತಿಂತೀವಿ. ಮಮ್ಮಿ ಬಿ ಲೈಕ್. ಮುರ್ಕಾದ ಇಂಚ ನೋಡಿ ಇಡ್ಲಿ ನಿಮ್ದ. ಅದ ಮಗ ಜಾಸ್ತಿ ಮಾತ್ರ ಪೆಟ್ಲ ನಿಂಗೆ ಆಮೇಲೆ ಎಂತ ಕ್ರಿಶ್ ಆನೆಸ್ಟ್ ರಿವ್ಯೂ ಬಂದ. ಎಂಚ ಟೇಸ್ಟ್ ಲೈಕ್ ಉಂದ? ಮಸ್ತ್ ಲೈಕ್. ಅಂದು. ವಿಡಿಯೋ ಬಂದು ಬಂದ್ರೆ. ಆಯ್ ಪಂಡೇಡ and food review ಬಂದೆ. ಹೋಟೆಲ್ ಸ್ವಾತಿ ಪ್ಯಾರಡೈಸ್ ದ ಫುಡ್ ಎಂಚ? ಬಾರಿ ಶೋಕು. ಬಾರಿ ಶೋಕ ಆತಂಡ. ಚಾಪುರ ಪರ್ದಾಂಡ್ ನನ್ನ ದುಂಬು ಪೋಯಿ. ಒಳ್ಳೆ ಮಾಮ. ಆ, ಎಂಚ ಆತಂಡೆ? ನನ್ನ ಪೋಯಿ ಅದ ಕುಂದಾಪುರ ಪೋಯಿ. ವಡ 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 ಎಂಪಿನ ವಡ ಬಾರಿ ಸೋಕ್ಲ ವಡ ಬೆಟ್ಟಿ ಬೆಟ್ಟಿ ವಡ. ಇತ್ತೆ ಕುಂದಾಪುರ ಉಡುಪುನಂಚಿನ ಹನುಮಂತನ ದೇವಸ್ಥಾನ ಬೈದ ತೂವಲಿ. ಅಂಗ್ಳೂರು ಉಡುಪುನಂಚಿನ ಹನುಮಾನ್ ದೇವಸ್ಥಾನ ಒಂದು ಬಾರಿ ಪೊರ್ಲುದ ಮೂರ್ತಿ. ಧ್ವಂಸ ಮಾರ್ತಾಂಡ ಮೂರ್ತಿ ಅಮಾನಂ. ಸಾಕಂಟಿ ದಾತೆ. ಪೊಣ್ಣು ತಿಕ್ಕಾಡುಂದ? ಅದೇ ಸಚ್ಚದಲ್ಲ ದಾಲ ಬರ್ಚಿಗೆ ಅಯ ಬರ್ಚಿಗೆ ಅಯ ಬರ್ಚಿಗೆ. ಅಯಾಗ ಇಷ್ಟ ಆಪಿದಂಚಿನ ತಿಕ್ಕಾಡು ಬಂದು. ಗೀತೆಗೆ ಎಂಚ ದೇವಸ್ಥಾನ? ಬಾರಿ ಶೋಕಂಡ ಹನುಮಂತ ದೇವನ ಸ್ವತಃ ಆರೆ ಉಂಟಿನ. ಉಂತದಿ ಲೆಕ್ಕನೆ ತೋಜಂಡತೆ. ಅದೇ ಬಾರಿ ಲಾಯ್ಕ್ ಉಂಡು ಮಾತ್ರ ಅಂದ್. ತಚ್ಚು ಎಂಚ ಉಂಡು ಜೈ ಹನುಮನ್ನ ಮೂರ್ತಿ? ಸೂಪರ್ ಉಂಡೆ. ಕೈ ಮುಗ್ಗಿಯಾರೆ. ದಾದಾ ಪಂಡಾರ್ ಸ್ವಾಮಿ ಜೋಜ ಕೈ ಮುಗಿ. ದಾದಾ ಕೇಂದ್ರ ದಾದಾ ಪಂಡಾರ್ ಇದು ಸ್ವಾಮಿ ಜೋಜಡ ಏನು ಪಂಡಾರ್ ಶುನ ಏನು ಪಂಡಾರ್ ದಾಲ ಕೇಂಜಾರ ಕೈ ಕಾಶುಕ ಕೊಲ್ಲೆ ಪ್ರಪಂಚರೇ. ಹಾಸಿಗೆ ವಿನಾಯಕ. ಆಲು ಫೋಟೋ ಬಂಡ ಎಂಚಿನ ಬತ್ತುಂಡಲ್ಲ ಹೊರ. ವರ ಹಾಪುಂಡು. ಅಂತ ಐಕಿಲ ಬರ್ತಲ್ಲ ಅಲ್ಲಿ ಎಂಚಿನ ಅವ ಜನಕುಲ್ ಮಾರೆ. ಒಂದು 82 ಫೀಟ್ ಹೈಟ್ದ ಹನುಮಂತನ ಮೂರ್ತಿ ಮೂಲು ಪುನಂಚಿನ. 2005 ಒಂದು ಇನೋಗ್ರೇಟ್ ಆತಂಡು. ಭಾರಿ ಪೊರ್ಲುಂಡು ದೇವಸ್ಥಾನ. ಅಂಡ ಮಸ್ತ್ ಜನಕ್ಕೆ ಗೊತ್ತಿಜ್ಜಿ. ಬರ್ಪೇರು ಕೆಲವು ಟೂರಿಸ್ಟ್ ಪೂರ. ಆತ ಮಸ್ತ್ ದಲ ಕ್ರೌಡ್ ಉಪ್ಪುಜಿ. ಭಾರಿ ಲಾಯ್ಕೊಂಡು ಮಾತ್ರ ಪ್ಲೇಸ್. ನಾನ ಸೀದಾ ಮುರುಡೇಶ್ವರ ಅದ. ಬಾರಿ ಖುಷಿ ಆಂಡ್ ಮತ್ತೊಂಜಿ ಆಂಜನೇಯ ಅಂತುಂಡು. ದರ್ಶನ. ಆತಕಲ್ಲ ಬರೋಡಿ ಫೇಮಸ್ ಆಂಡಲ ತೂಪಿನಂಚಿಲ್ಲವರ. ಸೌಂಡ್ ಎಲ್ಲ ಜೋರು. ಆಂಡ್ ಎಕಲ್ ಮುಲುಲ್ಲ ಆಂಡ್ ಅಕಲ್ ಪಿದಾಡಿ ಎರಿತ ಪುಟ್ಟು ಪೋಪೇರ್ ಪೈ ಪೈ ಪೈ. ಪೈ, ಪೈ. ಪೈ. ಮುರುಡೇಶ್ವರ ಲುಂಗಿ ವಂಡಿಯ ಮೂವೈದು. ಗಾಡಿ ಉಂಟು. ಪಾಡ್ ನಚೂರು ಎ ಸಿ ಗ್ಯಾಪ್ ಒಂದು ಗಾಡಿ ಹಿಡಿದು. ಹೆಂಗೆ ನೆನಪಾಯ್ತು ಅವರೆ ಲುಂಗಿ ಪತಾರಲ್ಲ. ಈಗ ಕಿರಿ ಕಿರಿ ಪ್ಯಾಂಟ್ ಅಂಡ್ ರಗಾಲಿ. ರಗಾಲೆ ಜವೆ. ఒక లుಂಗಿ ಗಿದ್ದನ್ನ ಮಿನಿ ಹೋಯ್ಲ. ಹೋದ್ವಾರಕ ಉಲಾಯ್ ಹೋದ್ವಾರಪ್ಪ ಮುರುಡೇಶ್ವರ ಬೋಯಾ ಬೋಯತೆ. Hey, tell me about first experience about this. Looks very good, very huge. First time looking at this. ಬಕ್ಕ ಎಂಕಲ ಇಂಗ್ಲೀಷ್ಲ ಬರ್ತಿದ್ವಿ ಮಾರ್ರೆ. ನೀವು ಇರ್ತಾನೆ. ಬೋಯತ ಉಲಾಯ್. ದೇವೇರ್ನ ದರ್ಶನ ಆದಿತ್ತೆ ಗೋಪುರದ ಮಿತ್ತು ಬೈದ ಇರುವತ್ತ ಇರುವತ್ ಇರುವನೇ ಫ್ಲೋರ್ ಆಯ್ತಾ ಒಂದು 17ನೇ ಫ್ಲೋರ್ 17ನೇ ಫ್ಲೋರ್ ಉಲ್ಲ. ವ್ಯೂ ಮಾತ್ರ ಸೂಪರ್. ಎಂಜ ಏಮಂటే ಅಡಿಗೆ ಸ್ಟಕ್ ಆಗ್ತೀರ ದಾದ ಮಾರೇನು. ವಾವ್, ಬಾರಿ ಲಾಯ್ಕೊಂಡದ. ಯಾ ಫಸ್ಟ್ ಟೈಮ್ ಮಾರೆ ಇನ್ನೆತ್ತ ಮಿತ್ತು ಬರ್ತಿ ಬಾರಿ ಲಾಯ್ಕ್ ಹೋದು. ಸಾಕಂಡಿ ಎಂಚ ಉಂಡು ಅದ. ವಾವ್, ಇಂಚಿಡ್ಲ ಬಾರ್ ಲೈಕ್ ವ್ಯೂ ಮಾರೆ. ಹೋಟೆಲ್ ಹೆಂಗ್ಲೆಲ್ಲ. ಓ ಕೆಮಲ್ ಉಂಡೆ. ಫಸ್ಟ್ ಟೈಮ್ ಬರ್ತೀನಾ? ಮೆತ್ತ ಮಿತ್ತು ಫಸ್ಟ್ ಮಾತ ಬೈಕ್ ಬಾರಿ ಲೈಕ್ ವ್ಯೂ ಅದ. ದುಬೈ. ಬುರ್ಜ್ ಖಲೀಫಾದ ಲೆಕ್ಕ. ದ್ವಾರಪಾಲಕ್ಕೆ ಎರ್ಮಲ್ ಹಿಡಿದು ಒಯ್ತಿ ಸಾಕಣ್ಣ ಬತ್ತಿನ ಲಿಫ್ಟ್ ಉಂಟು ಮಾರೆ ಅಡ್ಡಿ ವಜಿಲ್ ತಿಂದ. ಏರ್ನ ಫೋಟೋ? ಕೊಡೆ ಪತ್ತೆಗೆ ನಾಲ್ ನಾತೆ ನಾಲ್ ಪತ್ತೆದ 10 ರೂಪಾಯಿದ ನಾಲ್ಗೆ. 10 ರೂಪಾಯಿ ನಾಲ ತಚ್ಚು ಹೋಯ ನಾನ. ಅಲ್ಲ ಹೋಯ್ನ ಅಲ್ಪ ಕಾರ್ ದಾಡಿ ಇತ್ತು ಅದನ್ನು ಎಂಚಾಂಡ್ ಮುರುಡೇಶ್ವರ. ಖುಷಿ ಆಂಡ್. ಖುಷಿ ಆಂಡದ ನನ್ನ ಪೋಯತ ಇದಾಡ್ಗ. ನಮ್ಮ ಹೊನ್ನಾವರ ಹೊನ್ನಾವರ ನಮ್ಮ ಮುಂದಿನ ಪಯಣ ಹೊನ್ನಾವರಕ್ಕೆ. ಎಂಚಿನ ಭಯಂಕರ ಡಿಮಾಂಡ್ ಮಾರ ಈ ಮೂಲೆ ಕುಲ್ಲು ಅಣ್ಣ. ಏ ನಿಕಲ 100 ರೂಪಾಯಿ. ಏ ತಾಯಿವನ. ಭಾರಿ ಡಿಮಾಂಡ್ ಮಾರ. इधर एक निकालना हम लोग. अयो. ದಾದಾ ದಾದಾ ಬೆಚ್ಚನ. ಒಲ್ತ ಪುರ ಫೋಟೋಗ್ರಾಫರ್ ಯಮ್ಮೆ. ಸತ್ಯ ಎಂಕ್ ಏಪಲ ಒಂಚೂರ್ಲ ನಡಪರ ಆಂಡ ಇನಿ ಉಂಡ ತೆಂಕ್ ಬೆಚ್ಚಡ್ ಗೊತ್ತಾ ಒಂದಿಜ್ಜಿ. ನಿಕ್ಕ ದೇವೇರು ಒಲಿಯೇರ ಅಂತ ಮಾರೆ. ನಾನು ಎಕ್ಕಡ್ಲ ಮೇಡವೇ ನಿಜ. ದೇವೇರು ಒಲಿಯೇರು ನಿಕ್. ಮುರುಡೇಶ್ವರ ತುಯ್ಯ ನನ್ನ ಮುಲ್ಪಾರ್ದ ಹೊನ್ನಾವರ ಪೋಪ. ವಿಡಿಯೋ ಬಾರಿ ಮಲ್ಲ ಪುಣ ನನ್ನ ಒಂದು ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪಗತ್ತೆ. ಎಂಡ್ ಮಾಡ್ಬೋದಾ? ವಿಡಿಯೋ ಮಸ್ತ್ ಮಲ್ಲ ಅಂಡ. ಮಲ್ಲ ಅಂಡ, ಮಲ್ಲ. ಅಂದ್ ನನ್ನ ನೆಕ್ಸ್ಟ್ ಹೊನ್ನಾವರದ ಪಾರ್ಟ್ 2 ಮಲ್ Part two ಮಲ್ಪ. ಅದ ಅದ ಮುಟ್ಟ ಬಾಯ್ ಬಾಯ್. ಬಾಯ್.